ಹಾಯ್ ಯಾನ್ ಮಲ್ಲಿಕಾ ಯಾನ್ ಇಂದಿನ ಕಡೆ ಗೋಂಚಿ ಲಾಡ್ದ ರೆಸಿಪಿ ಮಲ್ತೊಂದುಲ್ಲೆ ಒಂದು ಲಾಡ್ ಮಲ್ಪುನು ನಮಕ್ ಗಂಟು ಬೇನೆ ಇತ್ತಿನ ಕಲೆಗ್ ಬೆರಿ ಬೇನೆ ಇತ್ತಿನ ಕಲೆಗ್ ಸೊಂಟ ಪುರ ಬೇನೆ ಇಪ್ಪನಗ ಒಂದು ಲಾಡ್ ಮಲ್ತದು ತಿನ್ನೋಡು ನಮ್ಮ ಮಸ್ತ್ ಎಡ್ಡೆ ಆಪುನೊಂದು ಯಾನ್ ಟ್ರೈ ಮಲ್ತು ತೂದು ನಿಕಲೆಗ್ ಒಂದು ರೆಸಿಪಿ ಪನೊಂದುಲ್ಲೆ ದಾಯಕ್ ಪಂಡ ಎಂಕ್ ಮಸ್ತ್ ಬೆರಿ ಬೇನೆದ ಪ್ರಾಬ್ಲಮ್ ಇತ್ತನ್ನ ಅಂಚ ಅದೊಂದು ಮಲ್ತಿನಿಡ್ಬೇಕು ಅಂತ ಕಮ್ಮಿ ಉಂಡು ಸದ ನಾವೇನು ಎಂಚ ಮಲ್ಪುನು ಬೊಕ ಎಂಚ ಗೆತ್ತೊನ್ನು ಏರೇರು ಪೂರ ತಿನ್ನೋಲಿಂದ ಪನ್ಪೆ ಒಂದು ಕೆಲವರು ತೂವರೆಗೆ ಮಸ್ತ್ ಎಡ್ಡೆ ಪೂರ ಗಂಡ ಮಸ್ತ್ ವೀಕ್ನೆಸ್ ಇಪ್ಪುಂಡು ಎನ್ಲಕ್ಕನೆ ಯಾನ್ ತೂವರೆಗ್ಲ ಮಸ್ತ್ ಸಪೂರನೇ ಉಳ್ಳೆ ಇಂಕ ವೀಕ್ನೆಸ್ಲ ಪಕ್ಕ ಹಾಪಿನಿ ಅಂಚದ ಟೈಮ್ಡು ಅವೇನು ಟ್ರೈ ಮಲ್ತು ತೂಡು ಮಸ್ತ್ ಎಡ್ಡೆ ಹಾಪಿನಿ ಇಂಕೆ ಏನು ಟ್ರೈ ಮಲ್ತು ತೂದು ಇಂಕೆ ಎಡ್ಡಾತಿನ ತೂದು ಅನ್ನಿಗಳ ಶೇರ್ ಮಲ್ತೊಂದುಲ್ಲೆ ಚೆನಿಗುಲ್ಲ ಅವೇನು ಟ್ರೈ ಮಲ್ತದು ತೂಲೆ ಮಸ್ತ್ ಕಮ್ಮಿ ಆಪುಂಡು ಬಂದೆ ಪನ್ಪೆ ಅಂಚ ಟ್ರೈ ಮಲ್ಪಲೆ ಪೊಣ್ಣು ಚೊಕ್ಕುಲು ಮಲ್ಲಾನಾಗ ಪಂಡ ಪೊಂಜೋ ಆಪಿನ ಪನ್ಪೆರು ಆ ಟೈಮ್ಡು ಒಂದು ಕೊರಡು ದಾಯ್ ಪಂಡ ಅದಕ್ಕೆ ನಮ್ಮಂತೆ ಸೆನ್ಸಿಟಿವ್ ಇಪ್ಪುವ ಆ ಟೈಮ್ಡು ಇಂಚಿನ ಪೂರ ಲಾಡ್ ಮಲ್ತ್ಕೊಂಡ ಹೆಲ್ತ್ಲ ಎಡ್ಡೆ ಇಪ್ಪುಂಡು ಬೊಕ್ಕ ಮಸ್ತ್ ಎಡ್ಡೆ ಆಪುಂಡು ಐಕಲೆಗ್ ಪಂದು ನಮ್ಮ ಒಂದು ಪಂದು ಕೊಡ್ತೀನಿ ಅಂಚದ ಏನೊಂದು ಲಾಡು ಮಲ್ದಿನಿ ನಿಕುಲ್ ಅಂಚ ಟ್ರೈ ಮಲ್ತು ತೂಲೆ ಅಗುಲೆ ತಿನ್ನೋಡು ಪಂದೀಚಿ ವೀಕ್ನೆಸ್ ಇತ್ತಿನ ಗಲೆಗ್ಲ ತಿನ್ನೋಲಿ ಒಂದು ಮಸ್ತ್ ಎಡ್ಡೆ ಆಪುಂಡು ಲಾಡು ಬೊಕ್ಕ ಅವೆ ಗಂಟು ಬೇನೆ ಸೊಂಟ ಬೇನೆ ಬೆರಿ ಬೇನೆ ಬೇನೆಗ್ಲ ಹಾಕೊಂಡು ಐಕೆನ್ಕೆಲ್ಲ ಒಂಜಿ ವಸ್ತು ಪಾಡ್ದೆ ಅವು ನಮ್ಮ ನಾರ್ಮಲ್ ಇತ್ತಿನಗಲೆಗ್ಲ ತಿನ್ನೋಲಿ ಬೇನೆ ಇತ್ತಿನಗಲೆಗ್ಲ ತಿನ್ನೋಲಿ ಮಾತೆರೆಗ್ಲ ತಿನ್ಪಿನಂಚಿ ಇತ್ತಿನ ಒಂದು ಲಾಡ್ ಮಲ್ದಿನಿ ಅಂಚದ ಒಂದು ಟ್ರೈ ಮಲ್ತಿದ್ದು ತೂಲೆನಿಕುಲು ಬೊಕ್ಕ ಮಸ್ತ್ ಎಡ್ಡೆ ಹಾಪಿನಿ ಪೊಂಜೋಕ್ಲೆಗ್ ದಯಕ್ ಪಂಡ ಐಟ್ ಏನು ಮೆತ್ತೆ ಪಾಡ್ದು ಮಲ್ದೆ ನಮ್ಮನ ಸ್ಕಿನ್ಗ್ಲ ಮಸ್ತ್ ಎಡ್ಡೆ ಅವು ಬೊಕ್ಕ ಹೆಲ್ತ್ಗ್ಲ ಮಸ್ತ್ ಎಡ್ಡೆ ನನ್ನ ಚಳಿ ಬರೋದುಂಡು ಚಳಿತ ಟೈಮ್ ಉಡ್ಲ ಮಸ್ತ್ ಜನಕ್ಕೆ ಚಳಿಟ್ಟು ಸ್ಕಿನ್ ಪ್ರಾಬ್ಲಮ್ ಬರ್ಪುಂಡು ಐಕ್ಲ ಎಡ್ಡೆ ಬೊಕ್ಕ ಚಳಿಟ್ಟು ಗಂಟು ಬೇನೆ ಒಂದು ಬೇನೆ ಜಾಸ್ತಿ ಹಾಪುಂಡು ಅಗಲಕ್ಲ ಎಡ್ಡೆ ಅಂಡ ಇನ್ನು ಈ ಸರ್ತಿ ವರ್ಷ ಇಡೀ ಬರ್ಸನೇ ತೋಚೊಂದುಂಡು ಮರ ಎಲ್ಲದ ಲೆಕ್ಕನೆ ಉಂಡು ಅಂಡಲ ಚಳಿತ ಟೈಮ್ ಅಂತ ಚಳಿ ಇಪ್ಪು ಚಳಿದ ಟೈಮ್ ನಮಕ್ ಬೇನೆ ಪುರ ಆಪಿನ ಉಪ್ಪುಡೆ ಹೆಚ್ಚಾದು ಆ ಟೈಮ್ నేను ಟ್ರೈ ಮಲ್ತಿದ್ದು ತೂಲೆ ಬೊಕ್ಕ ಅವೇನು ಕಾಂಡೆ ಬಜಿ ಬಂಜಿಗೆ ಒಂಜಿ ಗ್ಲಾಸ್ ನೀರು ಪರ್ದು ಬೆಚ್ಚ ನೀರು ಪರ್ದು ಅರ್ಧ ಗಂಟೆ ಬಿಡ್ದು ಒಂಜಿ ಲಾಡ್ ತಿನ್ನೋಡು ಆಯ್ದು ಬೊಕ್ಕ ಒಂತೆ ಪುಡ್ತುಡು ಬೊಕ್ಕ ದಾಲ ತಿನ್ನಲಿ ಬೈಯಡು ಇತ್ತೆ ಜೋಕ್ಲೆ ಕೊರ್ಪುಣ ಅಣ್ಣ ಬೈಯಡಿತೆ ಶಾಲೆಡ್ ಬತ್ತಿನ ಪುಡ್ತು ಮಸ್ತ್ ಬಡ ಇಪ್ಪುಂಡು ಆ ಪುಡ್ತು ಒಂಜಿ ಕೊರಡು ಅವು ಕುರ್ದಾಯ್ ಬೊಕ್ಕ ಏನೆಲ್ಲ ತಿನ್ನೋಲಿ ಅಂಚ ದಿನಕ್ಕೆ ರಡ್ಡು ಲಾಡ್ದ ಲೆಕ್ಕ ಮಲ್ತು ತಿನ್ಲೆ ಮಸ್ತ್ ಎಡ್ಡೆ ಹಾಪುಂಡು ಆಯಾಸ ಇತ್ತಿನ ಕಲೆಗ್ಲ ಮಸ್ತ್ ಕಮ್ಮಿ ಹಾಪುಂಡು ಸುಸ್ತಿ ಕೆಲವರಿಗೆ ಜಿಯೋಗ್ ತೀರುಚಿ ಎನ್ಲಕ್ಕ ಅಂತ ವೀಕ್ನೆಸ್ ಇತ್ತಿನ ಗಲೆಗ್ ಅಂಚ ಪೂರ ಪ್ರಾಬ್ಲಮ್ ಬರ್ಪುಂಡು ಅಗಲೆಗ್ ಮಲ್ತು ತಿನ್ನೋಲಿ ಮಸ್ತ್ ಎಡ್ಡೆ ಹಾಪುಂಡು ನಿಮ್ಗೆ ಟ್ರೈ ಮಲ್ತು ತೂಲೆ ಯಾನ್ಲ ಅವು ಮಲ್ದಿನ ಎಂಚ ಏನ ಪೂರ ಪಾಡ್ದೆ ಪಂದೆ ಅನ್ನಿಕಲೆಗ್ ತೋಜಾರೆ ಬಲೆ ಇತ್ತೇನು 3/4 kg ದಾತು ಮೆತ್ತೆಗೆ ತೊಂದೆ ಒಂದು ಮೆತ್ತೆನು 2 ಸರ್ತಿ ಪೊತ್ತುದಿಗೆ ನಾನು ಹೊರಾನೆ ಪಾಡ್ದು ಪೊತ್ತುಗೆ ತೊಂಡ್ರೆ ಅಪ್ಪುಜಿ ಮೆತ್ತೆ ಸರಿ ಅದು ಕಾಯುಜಿ ಬೊಕ ಕೆಲವು ಕರೆಂಟದ್ದು ಪೋಪುಂಡು ಐಕೆ ನಿಧಾನೋಡು 2 ಸರಿ ಪೊತ್ತುದಿಗೆ ತೊನ್ವೆ ಮಾತ್ರ ಒಂದು ವಿಡಿಯೋನು ಸ್ಕಿಪ್ ಮಲ್ಪೊಡ್ಚಿ ವಿಡಿಯೋ ಬಲ್ಪತ್ತು ತೋಡ್ಚಿ ಅತ್ತ ಕಟ್ ಮಲ್ದು ತೂ ಓಡ್ಚಿ ಒಂದು ಫುಲ್ ವಿಡಿಯೋ ಸರಿಯಾದ ತುಲೆ ಅದಕ್ಕೆ ಒಂದೇತ ಎಂಚ ಮಲ್ಪೊನ್ ಪಂದು ಸರಿಯಾದ ನಿಕಲೆಗ್ ಗೊತ್ತಾಪುಂಡು ಮಾತ್ರ ಗ್ಯಾಸ್ ಫಾಸ್ಟ್ ದೀದು ಮೆತ್ತೆ ಪುತ್ ಪೊಡ್ಚಿ ಗ್ಯಾಸ್ ಅಂತೆ ಸ್ಲೋ ದೀದೆ ಮೆತ್ತೆ ಪುತ್ಲೆ ಮೆತ್ತೆ ಕರೆಂಟ್ ಹೊಡ್ಚಿ ಮೆತ್ತೆ ಕಮ್ಮೆನೆ ಬಣ್ಣ ಮುಟ್ಟ ಪುತ್ ಪೊಡು ಮೆತ್ತೆ ಸರಿ ಪೊದ್ದಿತ್ತು ಚಿಡ ಆ ಒಂಚೂರು ನಮ್ಮ ಬೆಲ್ಲೊಪ್ಪು ಪಾಡಿಬೇಕು ಮಸ್ತ್ ಅಂಟಂಟ ಹಾಪುಂಡು ಯಾಕೆ ಪೊತ್ತುದು ಒಂಜಿ ಸರಿಟಿಗೆ ತೊನ್ಲೆ ಇತ್ತೆ ಒಂದು ಕಾಯನ್ ಬೈದುಂಡು ನೆತ್ತ ಕಲರ್ ಚೇಂಜ್ ಆನ್ ಬತ್ತನ್ ಮೆತ್ತೆದ ಒಂದು ಕಾಯನ್ ಬೈದಿನೇನು ಏನೊಂಜಿ ಬಟ್ಟಲಿಗೆ ಪಾಡ್ದುಗೆ ತೊನ್ವೆ ಪಾಡ್ದು ಒಂತೆ ಚಪ್ಪೆ ಒಂದು ಬಣ್ಣ ಸಣ್ಣ ಪೊಡಿ ಮಲ್ತಿಗೆ ತೊನೋಡು ಮಿಕ್ಸಿ ಜಾರು ಪಾಡ್ದು ಅವೇ ಕಡಾಯಿಗೆ ಏನು ಬುಲ್ದು ಎಡ್ಮೆ ಪಾಡ್ವೆ ಒಂಜಿ 1/4 kg ದಾತು ಬುಲ್ದು ಎಡ್ಮೆಗೆ ತೊಂದೇನು ಗ್ಯಾಸ್ ಪುತ್ತೇನು ಎಡ್ಮೆನ್ ನಂಚನೆ ಸ್ಲೋ ಗ್ಯಾಸ್ ಇಡೆ ಪುತ್ಪೊಡು ಎಡ್ಮೆ ಪುತ್ತ ಆಯ್ಬೊಕ ಕಾಯೊಂದು ಬಣ್ಣ ಪಟ ಪಟ ಆವಾಜ್ ಬರ್ಪುಂಡಿಟ್ಟು ಅದಾಗ ಬಂದ್ ಮಲ್ತಂಡ ಸೈ ನಾವು ಫಾಸ್ಟ್ ಗ್ಯಾಸ್ ಇದು ಕರೆಂಟ್ ಅದುಗೆ ಪೊಡ್ಚೋದೇನು ಒಂದುಲ ಕೈಪೆ ಹಾಪುಂಡು ಜಾಸ್ತಿ ಕರೆಂಟ್ ಉಂಡ ಎಡ್ಮೆಲ ಬುಲ್ದು ಎಡ್ಮೆ ನಮ್ಮನ ಜೀವಗ್ ಮಸ್ತ್ ಎಡ್ಡೆ ಹದೋಟ್ ಇಂಚ ಪುತ್ತದಿಗೆ ತೊನ್ನೆ ನಮ್ಮ ಅಮ್ಮಸರ ಮಲ್ತಂದಾಂಡ ನಮ್ಮ ಲಾಡ್ ಒಂಜೇ ದಿನಕ್ಕೆ ತಿಂದು ಖಾಲಿ ಮಲ್ಪೂಜ ಅವು ಪಕ್ಕ ನೆಟ್ ಐಟು ಲಾಮ್ ಬರ್ಪುಂಡು ಫಂಗಸ್ ಬರ್ಪುಂಡು ಐಟು ಬೊಕ್ಕ ಲಾಡ್ ಪುಳಿ ಆಪುಂಡು ಅದಕ್ಕೋಸ್ಕರ ನಮ್ಮ ನೆಕ್ ಬಂದೆ ಒಂಚಿ ಟೈಮ್ ದೀದು
ಒಂದೇನು ಮಲ್ತದ್ಗಿತ್ತು ನೋಡು ಅದಾಗನೆ ಒಂದು ಸರಿಯಾದ ಇಪ್ಪುನು ఒక ಮಸ್ತ್ ದಿನ ದೀವರ ಆಪುಂಡು ಅಮಸರ ಮಲ್ತಂದಂಡ ಬೇಗನೆ ಹಾಲು ಹಾಪುಂಡು ಈಗ ಅದನ್ನ ನಿಧಾನುಡೆ ಒಂದೇನು ಪೊತ್ತುದ್ಗೆ ತೊನ್ನೆ ಸ್ಲೋ ಗ್ಯಾಸ್ ಇಡು ಒಂದು ಕಾಯೊಂದು ಬತ್ತಂಡು ಇತ್ತೆಲ್ಲ ಒಂಚೂರು ಕಲ್ಲರ್ ಚೇಂಜ್ ಆಗಿ ಬತ್ತಂಡು ಒಂದಿನ ಒಂಚಿ ಪಾಚನಕ್ಕೆ ಪಾಡ್ದಿಗೆ ತೊನ್ನೆ ಅಂಚನೆ ಅವೇ ಕಡಾಯಿಗೆ ಡ್ರೈ ಫ್ರೂಟ್ ಪಾಡ್ದಿಗೆ ತೊನ್ನೆ ಡ್ರೈ ಫ್ರೂಟ್ ಕಾಜು ಬೊಕ್ಕ ಬಾದಾಮ್ 100 ಗ್ರಾಮ್ ಕಾಜು ಬೀಜ 100 ಗ್ರಾಮ್ ಬಾದಾಮ್ ಇಂಚ ಕಟ್ ಮಲ್ತದಿಗೆ ತೊಂದೆ ಇತ್ತನಿಗೆ ಪುತ್ಪನಗ ಒಂತೆ ನೆಯ್ ಪಾಡ್ದು ಪುತ್ಪೊಡು ನಾನು 2 ಚಮಚದತ್ತ ನೆಯ್ ಪಾಡ್ದು ಲಾಯ್ಕ್ ಮಲ್ತು ಪುತ್ತುದಿಗೆ ನೋಡು ನಿನ್ನ ಒಂದು ಪಿರಿಯದ ಅವಸ್ಥೆ ಕಾಜು ಬೊಕ ಬಾದಾಮ ನೆಟ್ಟಿ ಓಲಾಯನ್ ಓ ಸಾಮಾನ್ ಪೂರ ಪಾಡ್ದೆ ಒಂತೆ ಪಿರಿಯನುಂಡು ಮೆತ್ತೆನೆ ಒಂಚೂರು ಅಗ್ಗ ತೋಜುಂಡು ಬೊಕ ಪೂರ ವಸ್ತುಲ ಪಿರಿಯದಾನೆ ಆಂಡಲ ಪಿರಿಯದಂಡ ನಮ್ಮನ ಜೀವಗ್ ಎಡ್ಡಾಪಿನ ಅಂಡ ನಮ್ಮ ಒಂದೊಂದು ಮಲ್ತದು ತಿನ್ನೊಲಿ ದೇख ನಮ್ಮ ಮರ್ದಕ್ಕೆ ಮಸ್ತ್ ಕಾಸು ಪಾಡುವ ಆ ಲೆಕ್ಕಡು ಮರ್ದು ಜೀವಗ್ ಆತನ ಎಡ್ಡೆ ಎತ್ತೆ ಉಂಚಿನ ಮಲ್ತು ತಿಂಡ ಜೀವಗ್ ಎಡ್ಡೆ ಆಪುಂಡ ಅಂಡ ಮರ್ದು ಕೊರುಪಿನ ಕಾಸು ನಮ್ಮ ನೆಕ್ ಪಾಡೊಲಿ ಮರ್ದು ಕಂಡ್ರೆ ಬಲ್ಲಿನ ಪನ್ಪಿನತ್ತೇನೆ ಕೆಲವೆಕ್ ಇಂಚಿನ ನಮ್ಮ ಹೋಮ್ ರೆಮಿಡೀಸ್ ಮಲ್ತಂಡಲ ಕಮ್ಮಿ ಆಪಿನ ಇಪ್ಪುಂಡು ಐಕಾದ್ ಇಂಚ ಸ್ಲೋ ಗ್ಯಾಸ್ ಒಂದೆಲ್ಲ ಪುತ್ಪುಲೆ ಇತ್ತೆ ಒಂದು ಬಾದಾಮಿಲ ಫ್ರೈ ಆನ್ ಬತ್ತಂಡು ಫ್ರೈ ಆಯ್ನೇನು ಒಂಚ ಪ್ಲೇಟ್ಗೆ ಅನ್ ಗೆಪ್ಪು ಒಂದೆನ್ನ ಅವೇ ಕಡಾಯಿಗೆ ಇತ್ತೆನ್ನು ಗೂಂದ್ ಪಾಡ್ವೆ ಒಂದು ಅಂಟದ ಟೈಪ್ ಇಪ್ಪುಂಡು ಅಂಟಿಪ್ಪುಂಡು ನೆಕ್ ಅಂಟು ಕೊರ್ಲೆ ಕನ್ನಡೋಡು ನೆಕ್ ಅಂಟು ಪನ್ಪೇರು ನೆತ್ತೆಲ್ಲ ಲಾಡ್ ಮಲ್ಪೇರು ಖಾಲಿ ಸಪರೇಟ್ ಆದ್ಲ ತುಳುಟು ನೆಕ್ ಏನ ಪನ್ಪಿನ್ ಪಂದೆಂಗ್ ಗೊತ್ತುಜಿ ನೆಕ್ಲೇನು ಒಂದು ಅರ್ಧ ಚಮಚದಾತ ನೆಯ್ ಪಾಡ್ದು ಒಂದೆಲ್ಲ ಫ್ರೈ ಮಲ್ಪೆ ಒಂದು ಫ್ರೈ ಒಂದು ಬತ್ತಿಲಕ್ಕನೆ ಒಂದೊಂಥರ ಕಲರ್ ಚೇಂಜ್ ಆಪುಂಡು ಬುಲ್ದು ಕಲ್ಲರ್ಡು ಬರ್ಪುಂಡು ಇತ್ತೆಂಚ ಪುಡಿ ಕಲ್ಸಕ್ಕರದ ಲೆಕ್ಕ ತೋಜುಂಡು ತೂವನಗ ಒಂದು ಅಂಟುಂಡು ಬಾಯಿಗೆ ತಿನ್ನಾಗ ಸರಿಯಾದ ನಮ್ಮ ಫ್ರೈ ಮಲ್ದಿತ್ತು ಜಡ ಒಂಥರ ಅಂಟಿ ಲೆಕ್ಕ ಕೂಲಿಗೆ ಪಚ್ಚದ ಕುಲ್ಲುಂಡು ಐಕಾದ ಒಂದು ಸರಿಯಾದ ಫ್ರೈ ಮಲ್ಪಲೆ ಒಂದು ಬಿರಿ ಪೇನೆ ಗಂಟು ಪೇನೆಗೆ ಮಸ್ತ್ ಎಡ್ಡೆ ಮರ್ದು ಉಂದುಲ ನೆತ್ತೆಲ್ಲ ಆಡ್ ಮಲ್ತದ್ಲ ತಿಂಡ ಮಸ್ತ್ ಕಮ್ಮಿ ಆಪುಂಡು ನೀ ಕನ್ನಡೋಡು ಅಂಟಿನ ಉಂಡೆಲ್ಲ ಪನ್ಪೇರು ತೆಂತ ಒಂದು ಒಂಥರ ಅರಲ್ಲೊಂದು ಬತ್ತಿ ಲೆಕ್ಕ ತೋಜುಂಡು ಪಾಪ್ಕಾರ್ನ್ ಮಲ್ಪನ ಗೆಂಚ್ ಆಪುಂಡು ಅಂಚನೆ ಒಂದುಲ ಫ್ರೈ ಆನ್ ಬತ್ತಿ ಲೆಕ್ಕ ನೆನೆತ ಕಲರ್ ಚೇಂಜ್ ಆಪುಂಡು ಅಂತೆ ಬುಲ್ದು ಟೈಪ್ ಬರ್ಪುಂಡು ಒಂದು ಸರಿಯಾದ ಫ್ರೈ ಆತು ಚಿಡ ಅಂಟದ ಕುಲ್ಲುಂಡು ಕೂಲಿಡು ಐಕ ಸರಿ ಫ್ರೈ ಮಲ್ಪಲೆ ಒಂದೇನು ಹೊರಾನೆ ನಿಕಲಿಂಚ ಫ್ರೈ ಮಲ್ಪರಾಜೆ ಒಂದು ಅರ್ಧ ಪಾಡ್ದಿಗೆ ತೊಂದೆ ಒಂದು ಲ್ಯಾನ್ 1/4 kg ದಾತ್ ಪಾಡ್ದಿಗೆ ತೊಂದೆ ಒಂದು ಫ್ರೈ ಆನ್ ಬೈದನು ಅಂಚನೆ ಅರ್ಧ ಕಿಲೋ ಬಜಿಲ್ಗೆ ತಂದೆ ಬಜಿಲ್ ಅಂಚನೆ 2 ಸರ್ತಿ ಫ್ರೈ ಮಾಡ್ತನ್ವೆ ಒಂದು ಬಜಿಲ್ ದಾಯಕ್ ಪಾಡ್ನು ಪಂಡ ಮೆತ್ತೆಲ್ಲ ಮಸ್ತ್ ಕೈಪೆ ಇಪ್ಪುಣಂತೆ ಬೊಕ್ಕ ನಮಕ್ ಲಾಡ್ ಕಟ್ರೆ ಲಾಯ್ಕ್ ಬರ್ಪುಂಡು ಬಜಿಲ್ ಪೂರ ಪಾಡಿಯಡ ನಮ ದಪ್ಪ ಬಜಿಲ್ ಹಾಪುಂಡು ತಿಳು ಬಜಿಲ್ ಹಾಪುಂಡು ಹೂ ಬಜಿಲ್ಲ ಪಾಡ್ದು ಒಂದಿನ ಪೊಡಿ ಮಲ್ಪೊಡು ಒಂದು ಮಿಕ್ಸಿ ಪಾಡ್ದು ಪೊಡಿ ಮಲ್ಪೊಡ್ಚಿ ಕೈಟ್ ಪೊಡಿ ಮಲ್ತರಡ ಸೈ ಒಂದಿನ ಫ್ರೈ ಮಲ್ತಿಗೆ ತೊಂದೈ ಬಕ್ಕ
ನುಂಗೇಲ್ ದ್ರಾಕ್ಷಿ 1/4 kg ದಾತು ನುಂಗೇಲ್ ದ್ರಾಕ್ಷಿ ಗೆತೊಂದೇನು ನೆಕ್ಲ ನೆಯ್ಯಿ ಪಾಡ್ದು ಫ್ರೈ ಮಲ್ಪೆ ಏನು ಅರ್ಧ kg ನೆಯ್ಯಿ ಪಾಡೋಡು ನೆಕ್ ಪೂರ ಅರ್ಧ kg ನೆಯ್ಯಿ ಪಾಡ್ದು ಒಂದೇನು ಮಲ್ಪಲೆ ನಿಕ್ಲು ಮಸ್ತ್ ಎಡ್ಡೆ ಹಾಪುಣೊಂದು ಮತ್ತೆ ದ್ರಾಕ್ಷಿಲ ಫ್ರೈ ಆವನ ಮುಟ್ಟ ಫ್ರೈ ಮಲ್ಪೇನು ದ್ರಾಕ್ಷಿಲ ಫ್ರೈ ಒಂದು ಬತ್ತುಂಡು ದ್ರಾಕ್ಷಿ ಫ್ರೈ ಆಯ್ನಿನ್ನ ಏನು ಒಂಚು ಪ್ಲೇಟಿಗೆ ಗೆಪ್ಪುವೆ ಇತ್ತೇನು ರೆಡ್ ತಾರ ಇಗಿತ್ತಂದೆ ಗೋಂಟು ತಾರ ಇತ್ತಂಡ ಮಸ್ತ್ ಎಡ್ಡೆ ನೀರ್ದ ತಾರ ಇತ್ತಂಡ ಮಸ್ತ್ ಪುರ್ತು ಫ್ರೈ ಮಲ್ಪೊಡು ಹಾಪುಂಡು ಮಾತ್ರ ತಾರ ಈ ಉತ್ಪನ್ನಗ ಸರಿಯಾದ ಪೊತ್ಪುಲೆ ಇಚ್ಚಿಂಡ ಜಿಡ್ಡು ವಾಸನೆ ಬರ್ಪುಣುಂದು ಗೋಂಟು ತಾರ ಇತ್ತಂಡ ಅಂಡ ಅಂತ ಉಂದಾಪುಜಿ ನೀರ್ದ ತಾರ ಅಂಡ ಎನ್ಪನ್ನೆ ಸರಿ ಫ್ರೈ ಮಲ್ತಂಡ ಟೇಸ್ಟ್ಲ ಎಡ್ಡೆ ಬರ್ಪುಂಡು ಬೊಕ್ಕ ಫ್ರೈ ಆಯ್ಜಿಂದ ಅಂಡ ಒಂದೇ ದಿನ ದೀವನ ಬನ್ನಾಗ ಜಿಡ್ಡು ಮುರಿ ಬರ್ಪುಂಡು ಯಾನು ನಿಕ್ಕೇನ ಪೂರ ಇಂಗ್ರೀಡಿಯೆಂಟ್ ಗೆತ್ತೊಂದೆ ಏನ ವಸ್ತು ಗೆತ್ತೊಂದೆ ಅಂದೇನು ಡಿಸ್ಕ್ರಿಪ್ಷನ್ ಪಾಡ್ವೆ ನಿಗುಲ್ ತೂಲೆ ನಿಕಲಿಗೆ ಏನು ಪನ್ಯ ಅರ್ಥ ಆಯ್ಜಿ ಎತ್ತಿತ್ತು ಪಾಡ್ದೆ ಬಂದು ಐಟು ತೂದು ನಿಕಲೆ ಮಲ್ಪರ ಇತ್ತಂಡ ಮಲ್ಪೊಲಿ ಮತ್ತೆ ಬೆಲ್ಲ 2 kg ದಾತು ಬೆಲ್ಲನ ಲಾಯ್ಕ್ ಮಲ್ತು ಪಿರೇಸದ ಒಂಚು ತೋಪು ಪಾಡ್ದು ಗೆತ್ತೊಂದೆ ಅಂಚದೊಂದು ಶುಗರ್ ಪೇಷಂಟ್ನಗುಲ್ಲ ತಿನ್ನೋಲಿ 2 ಗ್ಲಾಸ್ ದಾತೆ ಅನ್ನಕ್ಕೆ ನೀರು ಪಾಡೊಂದುಲ್ಲೆ ಅಕುಲು ಜಾಸ್ತಿ ತಿಂಜರ್ಟ ಅಂಡ ಒಂತೆ ಅಂಡಲ ತಿನ್ನೋಲಿ ಇದಲ್ಲ ನೆಟ್ ಪ್ರಾಬ್ಲಮ್ ಇಜ್ಜಿ ಮೆತ್ತೆಲ್ಲ ಪಾಡ್ದು ನೆಟ್ ಆಗ್ತದೆ ಐಟ್ ಹಸ್ರದ್ದು ಶುಗರ್ ಪೇಷಂಟ್ನಗಲಿಲ್ಲ ಲಾಡೊಂದು ತಿನ್ನೋಲಿ ಬೆಲ್ಲಡ್ ಮಲ್ದಿನ ಸಕ್ಕರೆ ಪಾಡ್ದು ಜನಕ್ಕೆ ಸರಿ ಮಿಕ್ಸ್ ಮಲ್ತೊನ್ವೆ ಮಿಕ್ಸ್ ಮಲ್ತದ್ದು ಬೆಲ್ಲ ನೀರನ್ನ ಮುಟ್ಟ ಒಂದಿನೊಂದು ಚೂರು ಕೊದ್ದಿ ಅವಡು ಈಗ ಗಟ್ಟಿ ಲಾಡ್ಬೋಡುಂದಾಂಡ ಒಂಚೂರು ಗಟ್ಟಿ ಲಾಡ್ಬೋಡಂದ ಪಾಕ ಅಂತ ಜಾಸ್ತಿ ಮಲ್ಪೋಡಾಪುಂಡು ನೀರು ಚೂರು ಕಮ್ಮಿ ಪಾಡ್ಲೆ ಒಂದು ಪೂರ ಬೆಲ್ಲ ಕಲ್ಲಾಡ್ದುಂಡು ನೀರು ಹಾತುಂಡು ಇತ್ತೆ ಒಂದಿನ ಅರ್ಥದ ಗೆತ್ತೊಂಡು ಇಂಕ ನೆಟ್ಟು ಪೊಯ್ಯ ಕಚವದಾಲ ಇತ್ತಂದಾಂಡ ಲಾಡಿಡು ಪಕ್ಕ ತಿಕ್ಕೊಂಡು ಐಕೇನು ಅರ್ಥದ ಗೆತ್ತೊನ್ವೆ ಅರ್ಥದ ಗೆತ್ತೊಂದೆ ಅವೇ ತೂಪು ಗಿತ್ತೇನು ಮೈ ತೊಂದುಲ್ಲೆ ಅರ್ಥದ ಗೆತ್ತೊಂದಿನ ಬೆಲ್ಲದ ನೀರನ್ನ ಬೆಲ್ಲಡು ಜಾಸ್ತಿ ಅದು ಕಜಾವ್ ಇಪ್ಪುಂಡು ಅಂಚದ ಅರ್ಥಗೆ ತೊಂದಂಡ ದಲ್ಲ ಪ್ರಾಬ್ಲಮ್ ಇಚ್ಚಿ ನಮಕ್ ಇಜನ್ನಂಡ ಪೊಯ್ಯ ಏನಲ್ಲಿ ಇತ್ತಂಡ ಬಾಯಿಗೆ ತಿಕ್ಕೊಂಡವು ನಮ್ಮ ಈತ ಪಿರಿಯದಲ್ಲಿ ಆಡು ಮಲ್ತದ ಪೊಯ್ಯ ಇತ್ತಂಡ ಎಡ್ಡೆ ಹಾಪಜವು ತಿನ್ರಿಗೆ ಒಂದೇನೊಂದೆ ಪಾಕ ಬರ್ರೆ ಕುದ್ದಿ ಅವಡಾಪುಂಡು ಬೆಲ್ಲನು ಇರಿಗೆ ಗಟ್ಟಿ ಲಾಡ್ಬೋಡು ಅಗಳೊಂತ ಜಾಸ್ತಿ ಪಾಕ ಬನ್ನ ಮುಟ ಮೆತ್ತೆ ಪಾಡೋಡ್ಚಿ ಜಾಸ್ತಿ ಪಾಕ ಮಲ್ತೊನ್ಲೆ ಸಾಫ್ಟ್ ಇರೆಗ್ಲಾಡ್ಬೋಡು ಅಗಳೊಂತೆ ಹದಾ ಪಾಕ ಬನ್ನಾಗ ಅವು ಪೂರ ಏನ ವಸ್ತಿಗೆ ತಂದ ಅವೇನು ಪಾಡೋನಲ್ಲಿ ಏನು ಮಸ್ತ್ ಗಟ್ಟಿ ಲಾಡು ಮಲ್ದಿಸಿ ಅಂಚದ ಹದಾ ಪಾಕ ಬನ್ನಾನೆ ಹದಾ ಪಾಕ ಪಂಡ ನಮ್ಮ ಇತ್ತೆ ಒಂಜಿ ಕೈಕ್ ಅಂಟುಂಡದು ಅಂಟು ಬೆಲ್ಲ ನೂಲಿ ನೂಲಿ ಐಲಕ್ಕ ಹಾಪುಂಡು ಆ ಟೈಮುಡು ಐಕ್ ದೊಡ್ತುಂಡೆ ಸೈ ಬೆಲ್ಲ ಪಾಕ ಬಜ್ಜಿ ಖಾಲಿ ಕೊದ್ದಿಯೊಂದುಂಡು ಅದೋಟ ಅಂಟು ಬನ್ನಾಗ ಮತ್ತೆ ನೀರು ತೊಟ್ಟಿ ಇತ್ತಿ ನಾವು ನೀರ್ದ ಪಸೆ ಪೂರ ಕೊದ್ದಿಯೊಂದು ಬರೋಡು ಅದ ಮುಟ ಕೊದ್ದಿಯರ ಬುಡ್ಕವನೇನು
ಇತ್ತೆ ಚಮಚ ಹೊಡಿತೀನಿ ನೀರ್ನ ಅಂಟು ಆಂಡಪ್ಪಂತ ತೂಡು ಇತ್ತೆ ಆತಿಜಿ ಒಂತೆ ಅಂಟ ಆವಡು ಇಂಕ ಅದನ್ನು ಟೆನ್ಸ್ ಕೂಡಂತೆ ಪಾಕ ಬರ್ರೆ ಬಿಡ್ಪೇನು ಒಂತೆ ಅಂಟಂಟ ಒಂದು ಬೈದನೊಂದು ಇತ್ತೇನು ಮೆತ್ತೆದ ಪುಡಿ ಪಾಡೊಂದುಲ್ಲೆ ನೆಕ್ ಮಾತ್ರ ಒಂದು ಲಾಡು ಮಲ್ಪ ನಮಕ್ ಒಂಜಿ ರಡ್ಡು ಜನ ಅಗತ್ಯ ಬೋರ್ಡ್ ಹಾಪುಂಡು ಒರಿ ನಮ್ಮ ಇಂಚ ಮೂವತ್ತೊಂದು ಇತ್ತಡ ಕುಡೋರಿ ಪಾಡ್ರ ಬೋಡು ರಡ್ಡು ಜನ ಬೋರ್ಡ್ ಹಾಪುಂಡು ನೆಕ್ ಉರಿಯಾಗಿ ಅಪ್ಪು ಜನ ಒಂತೆ ಟೈಮ್ ತಗೊಂಡು ಒರಾನೆ ನಮ್ಮ ಒಂದು ಮೆತ್ತೆದ ಪುಡಿ ಪಾಡ್ನಾಗ ಗಂಟು ಗಂಟು ಹಾಪುಂಡು ನಮ್ಮ ಒರಾನೆ ಒಂದು ಆತ ದೊರ್ತಡೆ ಒಂತೆ ಎಂತೆನೆ ದೊರ್ತದಿಂಚ ಮಿಕ್ಸ್ ಮಲ್ಪೋಡು ಮೆತ್ತೆದ ಪುಡಿ ಪೂರ ಪಾಡ್ದಿಗೆ ತೊಂಡೆನೆ ಸುರುಟು ಮೆತ್ತೆನೆ ಪಾಡೋಡು ಮೆತ್ತೆ ಚೂರು ಬೆಲ್ಲೋಡು ಬೇತಿಲಕ್ಕ ಒಡುಂದು ದಯಕ್ ಪಂಡ ಮೆತ್ತೆ ಒಂತೆ ನೋಲಿ ನೋಲಿ ಇಪ್ಪುಂಡು ಅಂಟಂಟಿಪ್ಪುಂಡು ಎನ್ನ ಭಾಷೆಡು ನೋಲಿ ಪನ್ಪನ್ಬೇಕ ಬೇತೆ ಉರ್ದ ತುಳುಟು ಚುಚ್ಚು ಚೇಂಜಸ್ ಇಪ್ಪುಂಡು ಅದು ಏನ ಪನ್ಪರ್ ಗೊತ್ತು ಜಂಕ್ ಇಂಚ ಒಂಜು ವೇಳೆ ಇಂಚ ಗಂಟು ಗಂಟೆ ಇತ್ತಂಡ ಒಂದಿನ ಸರಿ ಇಟ್ಟು ಸುರುಟೆ ಪುಡಿ ಮಲ್ತೊನ್ಲೆ ಗಟ್ಟಿ ಐಬಕ್ಕ ದಾಲ ಮಲ್ಪರ ಆಪುಜಿ ಒಂದು ಗಂಟು ಗಂಟೆ ಆಪುಜಿ ನಮ್ಮ ಚೂರಿ ದೊರ್ತಡ ಒಂಜು ವೇಳೆ ನಮ್ಮ ಹೊರಾನೆ ದುರ್ತು ಬುಡಿ ಅಂದಂಡ ಮುದ್ದೆ ಮುದ್ದೆ ಹಾಕೊಂಡು ಆ ಮುದ್ದೆ ಮುದ್ದೆ ಆವಡು ದುಂಬು ಬೇತೆ ಒಂಜಿ ವಸ್ತು ಪಾಡೋಡು ದುಂಬು ಒಂದೊಂದು ಸರಿ ಮಲ್ತೊನ್ನೆ ಇತ್ತೆ ಒಂದು ಗೋಂದ್ ಅವೆನ್ ಲಂಚನೆ ಚೂರು ಕೈಟಿಂಚ ಪುಡಿ ಮಲ್ಪಡು ಕೈ ಇಂಚ ನಮ್ಮ ಹೊರಾನೆ ಪುಡಿ ಮಲ್ಪನಗ ಪುಡಿ ಹಾಪುಂಡು ಮಿಕ್ಸಿ ಪಾಡೋಡು ಪೂರ ಪುಡಿ ಹಾಪುಂಡು ಕೆಲವು ಇಡಿ ಕೆಲವು ಪುಡಿ ತಲೆಕ್ಕ ಹಾಪುಂಡು ಅಂಚೆ ಇತ್ತಿನೇನೆ ಪಾಡ್ಲೆ ಮಾತ್ರ ಇಂಚ ಮಿಕ್ಸ್ ಮಲ್ತೊಂದಿಪ್ಲೆ ಒಂಜಂಜೆ ವಸ್ತು ನೆಕ್ ಪಾಡೋಡು ಮತ್ತೆ ತಾರಾಯಿ ಪಾಡಿಯನ ತಾರಾಯಿ ಪಾಡೊಂದು ಬತ್ತಿ ಬೊಕ್ಕ ಒಂತೆ ಗಟ್ಟಿ ಒಂದು ಬತ್ತುಂಡು ಅಂಡ ಈತ್ ಗಟ್ಟಿ ಅಂಡ ಯಾವ್ಜಿ ಒಂದು ಪೂರ ಸರಿ ಅದು ಮಿಕ್ಸ್ ಆಂಡು ಇಂಚ ಮಿಕ್ಸ್ ಆವಡು ಒಂಜಿ ಕಡೆ ಒಂಜಿ ಒಂದು ಪೋರೆ ಬಲ್ಲಿ ಒಂದೇನು ಸರಿ ಇಂಚ ಮಿಕ್ಸ್ ಮಲ್ಪೊಡು ಇತ್ತೆ ಡ್ರೈ ಫ್ರೂಟ್ ಬೊಕ್ಕ ಎಡ್ಮೆ ಪಾಡೊಂದುಲ್ಲೆ ನೆಕ್ ಪೂರ ಒಂಜಿ ಖರ್ಚಿ 1,000 ಮುಟ ಖರ್ಚಿ ಬರ್ಪುಂಡು ಅಂಡ್ ಆತೆ ನಮಕ್ ಹೆಲ್ತ್ಗೆ ಎಡ್ಡೆಲ್ಲ ಹಾಪುಂಡು ಒಂದು ಗಟ್ಟಿ ಒಂದು ಬತ್ತುಂಡು ನನ್ನೆಲ್ಲ ಎಂಕಿನಕ್ಕೆ ಕೆಲವು ವಸ್ತು ಪಾಡ್ರು ಉಂಡು ಪಾಡ್ದನಕ ಒಂದು ಸರಿಯಾದ ಸೆಟ್ ಹಾಪುಂಡು ತೆನ್ನೆಕ ಒಂತೆಂತೆನೆ ಬಜಿಲ್ ಪಾಡೊಂದುಲ್ಲ ಬಜಿಲ್ ನಂಚನೆ ಕೈಟೆ ಪುಡಿ ಮಲ್ತದ್ ಪಾಡೊಂದುಲ್ಲ ಮಿಕ್ಸಿ ಪಾಡೋಡ್ಚಿ ಪೂರ ಸಣ್ಣ ಪುಡಿ ಹಾಪುಂಡವು ಕೈಟೆ ಪಂಡ ಪೊದ್ದಿನ ಪಕ್ಕ ಪುಡಿ ಹಾಪುಂಡು ಕೈಟೆ ತೆನ್ನೆಕ್ ನೆಯ್ಯಿ ಪಾಡ್ವೆ ಅರ್ಧ kg ಪೂರ ಫ್ರೈ ಮಲ್ತಿ ಏತು ಒರಿದುಂಡ ನೆಯ್ಯಿ ಆ ಪೂರ ನೆಯ್ಯಿನ ನೆಕ್ ಪಾಡೋಡು ನೆಯ್ಯಿ ಪಾಡ್ದೇಬೇಕಲ್ಲ ಸರಿ ಮಿಕ್ಸ್ ಮಲ್ಪೊಡು ನೆನ ನನ್ನ ಒಂತೆನ್ ಬಜಿಲ್ ಪಾಡ್ವೆ ನಮ್ಮ ಒಂದು ತೂತ್ ಪಾಡೋಡು ಹೊರಾನಿ ದುರ್ತು ಬಿಡ್ರ ಬಲ್ಲಿ ನೆಕ್ ಬಜಿಲ್ ಐಕೆ ಲಾಸ್ಟಿಗೆ ಪಾಡ್ನು ನಮಕ್ ಏತ್ ಬೋಡು ಆತೆ ತೂದ್ ಪಾಡೋಡು ಅರ್ಧ kg ದಾತ ಬಜ್ಜಿಲ್ನ ಪೊತ್ತು ದಿವನ್ ಹೆಸರುಟೆ ಒಂದೊಂದು ಸರ್ತಿ ಪಸೆ ಅಂತೆ ಕಮ್ಮಿ ಇತ್ತಂಡ ಕಮ್ಮಿಲ ಪಾಡುಲಿ ಜನ ಅರ್ಧ kg ದಾತ ಇಂಕ ಪೂರ ಅರ್ಧ kg ದಾತೆ ಬಜ್ಜಿಲ್ ಬೋಡಾತನ್ನೆಕ್
ಒಂದು ಚಮಚಡಿಂಚ ಗಟ್ಟಿ ಗಟ್ಟಿ ಆದ ಬೂರೊಂದುಂಡು ಏನತೆಗೆ ಎತ್ತು ಪಾಡ್ನ ತುಯ್ಯರ್ನಿಗಳು ಅಂಚ ಗಟ್ಟಿ ಆವಡು ಎನ್ನ ವಿಡಿಯೋ ಪುರತ್ತುದು ಲೈಕ್ ಮಲ್ಪ್ಲೆ ಲೈಕ್ ಕೊಂಚಿ ಮಲ್ಪಂದೆ ಕುಲ್ಲೋಡ್ಚಿ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಬೊಕ ಏಟ್ ಸಬ್ಸ್ಕ್ರೈಬ್ ಮಲ್ಚರ ಅಕ್ಕು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಚೆನ್ನಾಗಿತ್ತೆ ಕೂಡ ಒಂತೆ ಬಜಿಲ್ ಪಾಡಿಯ ನಿಕ್ ಒಂದು ಹದಕ್ಕೆ ಬತ್ತುಂಡು ಸರಿ ಗಟ್ಟಿ ಒಂದು ಬತ್ತುಂಡು ಮಾತ್ರ ಬೆಚ್ಚ ಬೆಚ್ಚನೆ ಲಾಡು ಮಲ್ಪರ ಅಪ್ಪುಜಿ ಅಂಡ ಪೂರ ಚಪ್ಪೆ ಅವನ ಮುಟ್ಟಲ್ಲ ಒಂದೇನು ಬಿಡ್ರೆ ಬಲ್ಲಿ ಅದ ಗಟ್ಟಿ ಮಸ್ತ್ ಹಾಕೊಂಡು ಲಾಡು ಮಲ್ಪರೆ ಬರ್ಪುಜಿ ಇತ್ತೇನು ದ್ರಾಕ್ಷಿ ಪಾಡೊಂದಿಲ್ಲ ಲಾಸ್ಟ್ಗೆ ದ್ರಾಕ್ಷಿಲ ಏನು 1/4 kg ದತೆಗೆ ತಂದೆ ನಮಕ್ ಖರ್ಚು ಅಂತೆ ಜಾಸ್ತಿ ಬರ್ಪುಂಡು ಖರ್ಚು ಜಾಸ್ತಿ ತಿನ್ನಕ್ಕನೆ ಆತೆ ನಮಕ್ ಬೆನಿಫಿಟ್ಲುಂಡು ಜೀವ ಗೆಡ್ಡೆ ಆತೆ ಆಪುಂಡು ಅಂಚಾದ್ ನಮ್ಮ ಖರ್ಚಿನ ತೂವರೆ ಅಪ್ಪುಜಿ ನಿಕ್ ಹೆಲ್ತ್ದ ತೂಡೊಂದಾಂಡ ಇಂಚವರ ಮಲ್ಪ್ಲೇನಿಕುಲ್ಲ ಇತ್ತೊಂದೇನೆ ಚಪ್ಪೆ ಹಾಕಿನ ಲಾಡು ಮಲ್ಪನಿತ್ತ ಚಪ್ಪೆ ಒಂದು ಬೈದನು ಫುಲ್ಲು ಚಪ್ಪೆ ಇರ ಬಿಡೋಡ್ಸಿ ನಮಕ್ ಎದ್ದಕ ಕಟ್ಟ್ರೆ ಹಾಕೊಂಡು ಅದಕ್ಕೆ ಲಾಡು ಕಟ್ಟೋಡು ಇಂಚ ಲಾಡು ಪೂರ ರೆಡಿ ಆತುಂಡು ಎಂಚ ಆತನ್ ಪಂದೆ ಅಂತ ತೋಜಾವೆ ಒಂಜಿ ದಿನ ಹೊಡೆದು ಬೊಕ್ಕದೆ ಅನ್ನಿಕಲೆ ತೋಚಂತಿಲ್ಲ ಒಂದು ಎಂಚ ಆತುಂಡು ಕಟ್ ಮಲ್ ತೋಜಾವೆ ಈತ್ ಸಾಫ್ಟ್ ಆದ ಬೈದುಂಡು ನಿಗುಲೊಂದು ಟ್ರೈ ಮಲ್ತು ತೂಲೆ ನಿಗಲ ಮಸ್ತ್ ಗಟ್ಟಿ ಲಾಡ್ಬೋಡುಂದಂಡ ಪಾಕ ಅಂತೆ ಪಡ್ತು ಜಾಸ್ತಿ ಮಲ್ಪೋಡಾಪುಂಡು ಇಷ್ಟ ಅಂಡ ಒಂಚೂರು ಲೈಕ್ ಮಲ್ಪ್ಲೆ ಓಕೆ ಬಾಯ್.